ಒಂದು 8 ಲೀಟ್ರದ ಕುಕ್ಕರಿ 10 ಲೀಟ್ರದ. ಹಾಂ 10 ಲೀಟ್ರ್ ಆತ ನೆಟ್ಟೊಂಜಿ 2,100 ಪುಣ 2 ಸೇರಿದ್ದು ಜಾಸ್ತಿ ಬೈಪುಂಡಿ. ಹಾಂ ಆತ ಓ ಕಂಪನಿ ಎಂದು ಪ್ರೆಸ್ಟೇಜ್ ತಗ್ಲ ಅವೇ ಪ್ರೆಸ್ಟೇಜ್ ಪಾಪ್ಯುಲರ್ ಹೈ ಕ್ವಾಲಿಟಿದ. ಹಾಂ ಎಟ್ಟ ಕಂಪನಿಯ ಎಡ್ಡೆ ಕಂಪನಿ ಆತ ಒಲ್ಪ ಇಪ್ಪು ಪೂರ ಕಡೆ ಎಟ್ಲ ಉಂಡಿರಿ. ಹಾಂ 8 ವರ್ಷ ವ್ಯಾರಂಟಿ 5 years ವ್ಯಾರಂಟಿ, ಪ್ರಾಡಕ್ಟ್ ವ್ಯಾರಂಟಿ 5. ಅತಿ ಒಂದು ಗ್ಯಾಸ್ ಡ್ಯಾವಡ ದಿಕ್ಕೆಲ್ಲ ಪೂಜಾ ಆಪುಂಡಿ ಕುಕ್ಕರ್ ಗ್ಯಾಸ್ ಗತೆ. ಹಾಂ ಅಂದಾತ ಹಾಂ ನೆಕ್ಕೆತ್ತು ಐಕ್ ಇರ ಮೂಜಾರು ಸಾವಿರ ಉಂಟು ಆತ ಐನೇ ತೊಂಡ ಐನಾಯ್ತು ಉಂಡು. ಐಕೇತು ಐಕ್ ರಡ್ಡರೆ ಉಂಟು ಆಪುಂಡು. ಹಾಂ ಮುಜತೆಕ್ ಒಂಜಾರೆ ಹಾಂ ಆತುಂಡು ಆತ ಇರೆಗೋ ಕೊರಡಿತ್ತೆ ಎಂಕ ಒಲ ಬಡ್ಚಿ ಎಂಕ ಬಂಡ ಪುತ್ತೂರು ಬಸ್ ಬರ 10 ನಿಮಿಷ ಇತ್ತು ಅಂಚೇರಿ ಫ್ರೀ ಇಲ್ಲರತಾ ಕೇಂದ್ರ ಹೋಯ್ತು